ಸೊಲ್ಮೇಲು ಇನ್ನು ರಜೆ ಇತ್ತು ರಜೆ ರೂಮುಡು ಕುಳ್ಳು ಬೋರ್ ಆಫುಂಡು ಒಡೆ ಅನ್ನ ಪೋಡು ತಿಂಚೇನು ಒಂಜಿ ರೌಂಡ್ ಹಾಕೊಂಡು ಬರ್ಕ ಪಿದಾಯಿಡು ಪೋಯಿ ವಾರ ಸೂರಜ್ ಬಾಯಿನಕ್ಲು ಇಲ್ಲಡೆ ಬೋದಿತ್ತ ಅಷ್ಟಮಿಗೆ ಅಂಚೆ ಇನ್ನೀ ಓಡೆಲ್ಲ ಪೋಪುಜಿ ಮುಲ್ಪನೆ ಒಂಜಿ ರೌಂಡ್ ಹಾಕೊಂಡು ಬರ್ಕ ಅದು ಬಂದಿಲ್ಲ ನಮ್ಮ ಕೇರಳದ ಜನ ಅದು ಬಂದಿಲ್ಲ ಒಂದು ವಿಡಿಯೋ ಉಂಟಾಗ ಇತ್ತನ ಪುಂಡಿ ಬೈಪ ಒಂದಿತ್ತು ಪೂರ ಒಂಜೊಂಜು ಥರ ಒಂಜೊಂಜು ಲೋಕ ಕಡುಪುವ ಬ್ಯಾಚುಲರ್ ಲೈಫ್ ಇಂಚೇನು ಪುನಗಡೆ ಮೂಜು ಗಂಟೆ ಆತಂಡು ಡ್ಯೂಟಿ ಬರ್ದು ಬಣ್ಣ ಪದ್ರಾಡ ಪದ್ರಾಡ 1 ಗಂಟೆ ಆಪುಂಡು ಆಯ್ತು ಬೊಕ್ಕ ನುಪ್ಪು ಕಜಿಪು ಪೂರ ಆದನಾಗ ಒಂದು ಮೊಬೈಲ್ ಯೂಸ್ ಬಂದನ 3-4 ಗಂಟೆ ಆಪುಂಡು ಜಪ್ಪು ಇದು ಬೊಕ್ಕ ತೋರ್ಮಂಟೆ ಲಕ್ಕದ ಅದು ಬೊಕ್ಕ ಜಿಮ್ಗೆ ಪೋಯ ಅವ್ರು ಜಿಮ್ ಬರ್ಪೆ ಒಟ್ಟಿಗೆ ಜಿಮ್ಗೆ ಪೋಯ ಜಿಮ್ ಅಂತ ಅದು ಬೊಕ್ಕ ಚಾಪಡ್ದು ಒಣಸ್ ಮಂತದ್ದು ರೂಮ್ ಕ್ಲೀನ್ ಮಂತದ್ದು ಪೂರ ಆದನಾಗ ಬೈ ಅದಾಂಡು ಬೊಕ್ಕ ಪಿರ ಒಣಸ್ ಮಂತು ಇತ್ತ ಬಯ್ಯ ಕುಲು ಅಂದ ಬೋರ್ ಹಾಕೊಂಡು ಒಂಜಿ ರೌಂಡ್ ಹಾಕೊಂಡು ಬರ್ಕ ಇಂಚೇನು ದಾದ ಮತ್ತು ತೋಜುಂದು ನಮ್ಮ ಫ್ಲ್ಯಾಟ್ದ ಬಿದೈ ಒಂದೇ ತೋಡ ನಮ್ಮ ಮೂಜಿನ ಫ್ಲೋರ್ಡು 307 ನನ್ನ ತಿರ್ತು ಬೋರ್ಡು ಮುಲ್ಪ ನಡ್ತೊಂದು ಬೋರ್ಡು ಲಿಫ್ಟ್ ಉಂಡು ಸ್ಟ್ಯಾರ್ಕೇಸ್ ಉಂಡು ಆ ಮೂಲೆಡು ಐಟಿಯರ್ ನಡ್ತೊಂದು ಬೋಪ್ ಒಂದು ಬಲ ಟೆನ್ ರೌಂಡ್ ಟೈಮೇ ತಿಕ್ಕುಜಿ ಮುಲ್ಪ ಫುಲ್ ಬ್ಯುಸಿ ಲೈಫು ತಿಕ್ಕುನಿ ವಾರಡ್ ಒಂಜಿ ರಜೆ ಇಟ್ಲ ಜೊತೊಂದು ಹೆಚ್ಚ ಟೈಮ್ ಹೋಗ್ಕೊಂಡು ಒಡೆ ಎತ್ತಂಡು ಎತ್ತಿಯ ಮೂಲು ಗ್ರೌಂಡ್ ಎತ್ತಿಯ ನಮ್ಮ ಜಿಮ್ಮು ಮುಲ್ಪ ಮುಕ್ಳು ಇತ್ತೆ ಡ್ಯೂಟಿ ಮುರಣಿ ಖರ್ಜೂರ ತೋಜದಿತ್ತು ತುಲೆ ಈ ಖರ್ಜೂರ ಪೂರ ತಾಳ್ದುಂಡು ಓಯ್ ಸ್ವಲ್ಪ ಸ್ಟ್ರೈಟ್ ಪೋದು ಲೆಫ್ಟ್ ಪೋಡು ನಮ್ಮ ಬಿಲ್ಡಿಂಗ್ ಒಂದು ನಮ್ಮ ಪೋಪನ ಗಾಡಿ ಅಲ್ಮದೀನಾ ಸೂಪರ್ ಮಾರ್ಕೆಟ್ ಎಲ್ಲಿ ಅಲ್ಮದೀನಾ ಸೂಪರ್ ಮಾರ್ಕೆಟ್ ಮೂಲು ಅಲ್ಮನ್ನ ರೆಸ್ಟೋರೆಂಟ್ ಮೂಲು ಪಾಕಿಸ್ತಾನದ ಒಂಜಿ ರೆಸ್ಟೋರೆಂಟ್ ಉಂಡು ಆಲ್ಕೂಸ್ ಒಂಚಿ ಪೋಯ ಫಸ್ಟ್ ಒಂಜಿ ರೋಡ್ ತೋಜವೆ ಇಂಚಿ ಪೋಯರ್ಲ ಆಪುಂಡು ಇಂಚಿ ಪೋಂಡ ಒಂಜಿ ಸಿಮೆಂಟ್ ಫ್ಯಾಕ್ಟ್ರಿ ತಿಕ್ಕೊಂಡು ಅಲ್ಪ ಐದು ಬೊಕ್ಕ ಇಂಚಿ ಪೋಂಡ ದಾಯ್ತ ತಿಕ್ಕೊಂಡು ಮುಲ್ಪ ಒಂಜಿ ಓಣಿ ವರ್ಗು ತೋಜವೆ ಮೂಲ ಕಡಪೋಡು ಒಂದೆಲ್ಲ ರೂಲ್ಸ್ ಇಜ್ಜಿ ಒಟ್ಟಾರೆ ಕಡಪೋಲಿ ಒಂದಂಟು ಉಂಟುಮೆ ಇರೋದುಮ
ಈ ಒಂಜಿ ಏರಿಯಾ ಉಂಡು, ಏರಿಯಾ ಅಂದತ್ತ ಒಂಜಿ ರೋಡ್ ಉಂಡು, ಇಂಚಿನ ಓಣಿ ಒರ್ಕು ಪೂರ ಉಂಡತ್. ಈ ಓಣಿ ಒರ್ಕುಡು ಪೂರ ಒಪ್ಪುಂಡು ಇಂಚ ಪರಿಹಾರ ಪೂರ ಅರ್ಧ ಪಂಡ ನಮ್ಮದೇ ಒಂಜ. ಈ ರೋಡ್ ಸೈಡ್ ಈ ಲೇಬರ್ ವರ್ಕ್ ಮನ್ಪುರತ್ತ ಈ ಬಾಂಗ್ಲಾದೇಶದ ಪಾಕಿಸ್ತಾನದ ಪೂರ ಮುಲ್ಪ ಪೂರ ಬಯ್ಯನ ಗುದ್ದ ಕುಲ್ಲುವೆರು ಬತ್ತದು ಒಕ್ಕಂಜ ಅಲ್ಪ ಗ್ರೌಂಡ್ ತೋಜವೆ ಆ ಉಲ್ಲ ಭಯಂಕರ ಗ್ರೌಂಡು ಮುಕ್ಲ ಎಂಜಿನ ಆ ಜಾತ್ರೆದ ಅಲ್ಪ ಒಪ್ಪುಂಡು ಪೂರ ನಂಜಿ ಗ್ರೌಂಡ್ ತೋಜನತ್. ಈ ಗ್ರೌಂಡ್ ಪೂರ ಬಯ್ಯನಗ ಬತ್ತು ಕುಲ್ಲುವೆರು ಹೆಚ್ಚಾದಿ ಪಾಕಿಸ್ತಾನ ಮುಕ್ಕಲು ಲೇಬರ್ ನಕ್ಲು ಪಾಕಿಸ್ತಾನ ಪೂರ ನಕ್ಲು ಪೂರ ಮುಳ್ಪೂರ ಡ್ರಿಂಕ್ಸ್ ಅವು ಒಂದು ಪೂರ ಒಪ್ಪುಂಡು ಮಾರಿಲು ಪೂರ ಕುಲ ಒಂದು ಉಪ್ಪು. ಆ ನಮ್ಮ ಜಾತ್ರೆದ ಅವಳು ಉಂಡೆ ಚಕ್ಲಿ ಮಾಡುವೆ ರಂಚನೆ ಓ ಆಮ್ಲೆಟ್ ಚಕ್ದು ಏನ ಬಂದ್ಪೇರ ಈಗ ಕಡ್ಲೆ ಅವು ಪೂರ ತಿನ್ನೊಂದು ಪಾರೊಂದು ಕುಲ್ಲುವ ಇತ್ತ ಜನ ಕಮ್ಮಿ ನಾನೊಂತ ಬೊಕ್ಕನಗ ಫುಲ್ ಉಪ್ಪುವ ಜನ ಪರೊಂದು ಗುಳ್ಳೊಂದು ಅವಲೇ ಬಡಿಕಾಯ್ತೊಂದು ಇಕ್ಕಲ್ದಾದ ಫಾರಿನ್ ದುಬೈ ಬಂಡಿ ಬೆಟ್ಟಿಗೆ ದಾದ ಮಲ್ಲ ಎಣ್ಣು ದರ ಅಂದು ಅದು ಅಂಚಿನ ಉಪ್ಪು ಇಂಚೊಪ್ಪು ಒಂದು ಊರೆಲ್ಲ ಉಂಡು ಅವು ನಮ್ಮ ಸಿಟಿ ಇಜ್ಜತೆ ಸಿಟಿ ಚುರಿಂಚು ಇಲ್ಲ ಸಿಟಿ ಟ್ಯಾಂಡ್ ಅಂಚೆ ಅಡ್ಡಂತ ಉಪ್ಪು ನಾವು ಪೂರ ವೀಡಿಯೋ ಬಂದು ತೋಜದೆ ಫುಲ್ಪುರ ಅಂತ ಆತಂದು ಇಜ್ಜಿ ಅಂಚ ಮೂಲೊಂಜಿ ಎಲ್ಲಿಯ ದೇವರೇನು ನಂಬ ಒಂದುಲ್ಲೇರು ಎಲ್ಲಿಯ ದೇವರು ಮುಕ್ಲನ ಪರ್ಪು ನಕ್ಲನ ಲೇಬರ್ ನಕ್ಲನ ಮೂಲು ತುಲೆ ಯಾ ಪಂಡತ ಜಾತ್ರೆದ ಅಲ್ಪ ಲೆಕ್ಕನೆ ಮುಲ್ತ ಕುಲ್ದೇರು ಉದ್ದಾಗೆ ಪೂರ ದಕ್ಕು ಎರ್ದುಲೆ ಮೂಲ ಇತ್ತ ಕಮ್ಮಿ ಪರೊಂದು ಕುಲ್ಲೊಂದು ಐಟ್ ನೇಟ್ ಹೆಚ್ಚಾದ ಮೂಲ ಪಾಕಿಸ್ತಾನದಕ್ಕಲೆ ಬೊಕ್ಕ ಈ ಬಾಂಗ್ಲಾದೇಶದಕ್ಕಲು ನಮ್ಮ ಪೂರ ಕಮ್ಮಿ. ಈ ಫಾರಿನ್ ಡುಲ್ಲರ್ ಬಂದಾಗ ಆಕ್ಲೆ ಎನ್ನುನೇ ಬೇತೆ ಆಕ್ಲೆ ಫಾರಿನ್ ಡುಲ್ಲರ್ ಮಾರ ಬಿಂದಾಜ್ ಬೆನ್ ಪೇರು ಇನ್ಕಮ್ ಉಂಡು ಒಂದು ಅಂಡ ಲೈಫ್ದಾದ ಲೈಫ್ ಅಂಚಿನದ ಅಲಜ್ಜಿ ಮೂಲ ದುಬೈ ಡಾಟಲ್ ಅಂತೆ ಚೇಂಜ್ ಉಂಡವ ಅಂಚೆ ಇಂಚ ಪೂರ ಪೋರ್ ತಿರ್ಗೋಲಿ ಅಂಚ ಪೂರ ಉಂಡು. ಈ ಸೌದಿಡು ಪೂರ ಇತ್ತನ ಮರ 2 ವರ್ಷ ಅವಳು ದಾ ಅಲಜ್ಜಂಡು ಅವಳು ಎಂಚಿನ ಉಂಡು ಮನ್ನಂಗಟ್ಟಿಲಜ್ಜಿ ಒಂದು ಸ್ಟ್ರಿಕ್ಟ್ ಉಂಡಾತೆ ಮುಲ್ಪಲ ಸ್ಟ್ರಿಕ್ಟೇ ನಮ್ಮ ದೇಶದ ಒಂದು ಫ್ರೀಡಮ್ ಉಪ್ಪುಣಿ ಬಂಡ ಅಂಚಿಗೆ ಈ ಭಾರತ ಪಾಕಿಸ್ತಾನ ನೇಪಾಳ ಬಾಂಗ್ಲಾದೇಶ ಮಯನ್ಮಾರ್ ಶ್ರೀಲಂಕಾ ಅಂಚು ಪೂರ ಒಂತಷ್ಟು ಫ್ರೀ ಉಪ್ಪುಂಡು ಮುಲ್ಪಕ್ಕೆ ಹೆಚ್ಚಿನ ದೇಶದ ಪೂರ ಈ ಎಲ್ಲೆಲ್ಲಿ ದೇಶ ನೈಟ್ ಪೂರ ಫ್ರೀ ಉಪ್ಪುಂಡು ನೆಟ್ಪ ಪೂರ ಹೆಚ್ಚಾದ ಸ್ಟ್ರಿಕ್ಟ್ ಉಪ್ಪುಂಡು ಅಂಚ ಸಿಕ್ಕೋ ಒಂದು ಪೋವೊಂದಿಲ್ಲ ಇನಿ ಓಡೆ ಪೋಪ ಗೊತ್ತಿಜ್ಜಿ ಉದ್ದಾಗ ಮೂಲ್ತುಲೆ ಪೂರ ದೀತೇರು ಎಂಜಿನೊಂದು ಸಿಗ್ರೆಟ್ ಪಾನ್ ಪರಾಗ್ ಸಂಕಮಾಸನ ಸುರ್ತಿ ಒಂದು ಓರಂಡು ಪಕ್ಕಿಲೆ ಕೊಂಚ ನೀರು ದೀತೇರು ಮೂಲ್ತುಲೆ ಪೂರ ದೀತೇರು ಎಂಜಿನೊಂದು ಸಿಗ್ರೆಟ್ ಪಾನ್ ಪರಾಗ್ ಸಂಕಮಾಸನ ಸುರ್ತಿ ಒಂದು ಓರಂಡು ಮೂಲು ನೆಂಚಿನ ರೀಚಾರ್ಜ್ ಮನ್ಪರೆ ನಮಕ್ ಓ ಸಿಮ್ ಒಂದು ನಮ್ಮ ಇಂಡಿಯಾಗ ಬಾಡ್ ನಮ್ಮ ಮೊಬೈಲ್ ನಂಬರ್ ಬಾಡೋಡು ಮೂಲು ಮೊಬೈಲ್ ನಂಬರ್ ಬಾದನಾಗ 3749525 ನೆಕ್ಸ್ಟ್ ನೀವು ಉಳ್ಳಾಗಡಿ ಆಂಡ್ ಒಂದು ಹೊತ್ತು ತುದ್ಲಾಗಡಿದೆ ಇದ್ದೀರಿ ನೇ ನೋಡಿ ನೋ ಸಿಗ್ನಲ್ ಈಜಿನ ರೀಚಾರ್ಜ್ ಮನ್ಪರೆ ಹಾಕೊಂಡು ಮನಿ ಒಂದು ATM ಮೂಲಪುರ ಸ್ಟಿಕ್ಕರ್ ಬರ್ತದೆ ಹಿಡ್ದುಲೆ ಶಾಕ್ಲಾನ್ ಸೂಪರ್ ಮಾರ್ಕೆಟ್ ಮಿಡ್ ನಮ್ಮ ಆಣಿತ್ತ ನಮ್ಮ ಡಿಸೆಂಬರ್ ಬತ್ತದ ಐದು ಬೊಕ್ಕ ಜಾಬ್ಗೆ ಪೂರ ಟ್ರೈ ಮಂತ ಒಂಜಿ 4-5 ತಿಂಗಳು ಜಾಬ್ಗೆ ಟ್ರೈ ಮಂತ ಐದು ಬೊಕ್ಕ ಜಾಬ್ ದಿಕ್ಕಣು ಇತ್ತು 4 ಮಂತ್ ಆಂಡ್ ನನ್ನ 2 ಮಂತ್ ಉಂಡು ಟ್ರೈನಿಂಗ್ ಅಂದಿಟ್ಟು 2 ಮಂತ್ ಆಯ್ಕೆ 6 ಮಂತ್ ಆಪುಂಡು ಐದು ಬೊಕ್ಕ ರಜೆಗೆ ಬರ್ಪೇರು ಒಂಜಿ 20 ದಿನತ್ತ ಟೈಮ್ ಆಫ್ ಉಪ್ಪುಂಡು ಐದು ಬೊಕ್ಕ ಒಂಜಿ ನೆಕ್ಸ್ಟ್ January February 1 ಮಂತ್ ರಜೆ ಬರ್ಪೇರು ಊರಿಗೆ ಪೋಯಾರೆ ಅಂಚ ಊರಿಗೂ ಪೋಪ್ಲೆಕ್ಕ ಇಜ್ಜಿ
ತೂಕ ರಾಜಪುರ ಕೊರಂದು ಉಪ್ಪೇರಿ ಕಂಪನಿದು ಎಡ್ಡ ಉಂಡು ಏರ್ಪೋರ್ಟ್ ಒಂದು ತೊಂದರೆ ಇಜ್ಜಿ ತೋಡು ಯಾಪ ಎಂಚಿನ ಊರಿಗೆ ಪೋರೆ ಮನಸ್ಸುಲ ಇಜ್ಜಿ ಊರಿಗೆ ಪೋದಾದನು ಚಂದ ಮೂಲೆ ಉಪ್ಪು ಮೂಲ್ದಾದ ಒಂದು ಪಾನ್ ಬೀಡ ಪೂರ ಪಾನ್ ಬೀಡ ಗೀನ್ ಬೀಡ ಬಚ್ಚಿರೆ ಮೂಲ್ದಾದ ಮುಕ್ಳು ವಾಸನೆ ಬರ್ತೀರಿ ಪಾಕಿಸ್ತಾನದಕ್ಳು ವಾಸನೆ ನಂದು ಕಾರ್ಮ ಒಂದು ಪೂರ ಪರತ್ತು ಪೂರ ದೀತಿನಿಂದ ಮೂಲು ನಮ್ಮ ಮೂಲ್ ತೂನಂಗ ಲೇಡಿ ಕ್ವಶನ್ ಏನೇ ಬಾಪುಂಡು ನಮ್ಮ ಲೇಡಿ ಕ್ವಶನ್ ಮಾರ್ಕೆಟ್ ಇಟ್ಲ ಇಂಚೇನೆ ಅವೇ ಏನೇನೆ ಬಾಪುಂಡು ಮಕ್ಕಳದ ಒಂದು ಒಂದು ಪರತ್ತು ಪೂರ ಮೂಲು ಬೊಕ್ಕೊಂಜಿ ಸ್ಪಾಟ್ ಮೂಲ ಪರೊಂದುಲ್ಲ ತುಲೆ ವಾ ಮೂಲು ಅವು ಸಿಮೆಂಟ್ ಫ್ಯಾಕ್ಟ್ರಿ ಅಲ್ಪ ಸಿಮೆಂಟ್ ಹಾಪನು ನಮ್ಮ ಈ ಮೇಲೆ ಟರ್ನ್ ಹಾಪನ ಎಡ್ಡ ಅಂಚಿಗೆ ನಮ್ಮ ಇಂಚಿ ಟರ್ನ್ ಹಾಕ ಉಳ್ಪಿತ್ತ ಬೇಲೆ ತಿಕ್ಕುಲ್ನ ಕಮ್ಮಿ ಬೇಲೆ ಬಂಡ ಇಂಪ್ಲಾಯನ್ಸ್ ರೆಫರ್ ಇತ್ತ ದಿಕ್ಕು ಜಿನಾಂಡ ಆ ಪೋಸ್ಟ್ಗಳ ಐಕ್ಲ ಬೇಲೆ ದಿಕ್ಕು ಎಲ್ಲಿ ಅಟ್ಟು ಬತ್ ನಮ್ಮ ಇತ್ತು ಬಿಡಲ್ಲ ಬೇಲೆ ದಿಕ್ಕರೆ ಬಾರಿ ಮಂಗ ಮೂಲ ವಿಸಿಟಿಂಗ್ ಬತ್ತಿನ ಜನಕ್ಕಲೇ ಬಾರಿ ಬಂಗಡು ತಿರ್ಗೊಂಡು ಉಪ್ಪೇರು ಒಂಜಿ ಇಂಟರ್ವ್ಯೂಗೆ 300-400 ಜನ ಉಪ್ಪೇರು ಹೆಚ್ಚಾದ ಉಗಾಂಡದ ಪೂರ ಹೆಚ್ಚಾದ ಉಪ್ಪೇರು ಉಗಾಂಡ ಫಿಲಿಪಿಯನ್ ನೇಪಾಳ ಪಾಕಿಸ್ತಾನ ಬಾಂಗ್ಲಾದೇಶ್ ಶ್ರೀಲಂಕಾ ಯುಕೋ ಈಜಿಪ್ಟ್ ಮತ್ತು ಬೇರೆ ಬೇರೆ ದೇಶದಕ್ಳು ಪೂರ ಉಪ್ಪೇರು ಹೆಚ್ಚಾದ ಜಾಬ್ಗಿಂದ ಬರ್ಪೇರು ಬೊಕ್ಕ ವಿಸಿಟಿಂಗ್ ಬರ್ಪುನಕ್ಲು ಹೆಚ್ಚಾದ ಬರೋಚಿಂದೆ ಪನ್ಪೆ ಬಾರಿ ಬಂಗೊಂಡು ಅಣ್ಣ ನಿಕ್ಲಾಗ ಅಲ್ಪ ಅರ್ಧಲ ಬೇಲೆ ದಿಕ್ಕಾರ ಬಂಗೊಂಡು ಯಾಪಂಡ ಮೂಲ ವಿಸಿಟಿಂಗ್ ಬತ್ತಿನಕ್ಲು ಇಂಟರ್ವ್ಯೂಗೆ ಫುಲ್ ಉಪ್ಪೇರು ಮುಲ್ಪ UAIಡ್ ಅಕ್ಲೆ ಉಪ್ಪೇರು ಬೊಕ್ಕ ನಿಕ್ಲಾಗ ಇಂಡಿಯಾಡು ಅವಳು ಇಂಟರ್ವ್ಯೂಗೆ ಎಂಚಲೆ ಉಪ್ಪೇರು ದುಬೈ ಇಂಟರ್ವ್ಯೂ ದುಬೈ ಪಂಡ ನಮ್ಮ ಉಪ್ಪುನ ಸಿಟಿ ದುಬೈ ನಮಕ್ ಮಹಾರಾಷ್ಟ್ರ ಉಂಡತೆ ಅಂಚೆನೆ ನಮ್ಮ ಉಪ್ಪುನಿ ದುಬೈಡ್ ಮತ್ತು ಕ್ಯಾಪಿಟಲ್ ಬಾತದು ಅಬುದಾಬಿ ಬೊಕ್ಕ ರಸಲ್ ಕೈಮಾ ಶಾರ್ಜಾ ಒಪ್ಪರ ಬೇತೆ ಬೇತೆ ರಾಜ್ಯ ಎಲ್ಲೆಲ್ಲಿಯ ರಾಜ್ಯ ಮುಲ್ತ ಆ ದೇಶದ ಬುದರ ಪಂಡ UAE ಯುನೈಟೆಡ್ ಅರಬ್ ಎಮಿರೇಟ್ಸ್ ಅಂಚ ನಮ್ಮೈತೆ ದುಬೈಡುಲ್ಲ ಒಬ್ಬರು ಎಲ್ಲೆಲ್ಲಿಯ ರಾಜ್ಯ ನಮ್ಮ ಒಂಜಿ ರಾಜ್ಯ ಪಂಡ ಏತುಪ್ಪು ನಮ್ಮ ಉಡುಪಿ ಕುಡ್ಲ ಒಂಜ ಇದನ್ನೇ ಹತ್ತು ಒಂಜಿ ರಾಜ್ಯ ಒಪ್ಪುಂಡು ಅಂಚ ನೆಕ್ಸ್ಟ್ ಟೈಮ್ ಅಬುದಾಬಿಗೆ ಮೂರನೇ ನಾನು ಅಬುದಾಬಿ ಹೋದಿತ್ತ ನೆಕ್ಸ್ಟ್ ಟೈಮ್ ಅಬುದಾಬಿಗೆ ಪೋಯಾರ ಉಂಡು ಮೇ ಬಿ ನೆಕ್ಸ್ಟ್ ಮಂತ್ ಆರ್ ನೆಕ್ಸ್ಟ್ ಒಂಜಿ 2 ಮಂತ್ ಬೊಕ್ಕ ಟೈಮ್ ಆಫ್ ತಿಕ್ಕೊಂಡು ರಜೆ ಒಂಜಿ 20 days ಆ ಟೈಮ್ ಪೋಡು ಅಂಚ ಪೋತ ಸದನ ಅಬುದಾಬಿ ಶಾರ್ಜಾ ಈತೆಗೆ ಪೋತ ದುಬೈ ಬಹುಶಃ ಅರ್ಧ ತಿರ್ಗದ ಆತ ಜಾಸ್ತಿ ತಿರ್ಗದಿಜ ನಮ್ಮ ವಿಸಿಟಿಂಗ್ ವಿಜಾಲ ಅಜ್ಪದಿನ ಒಪ್ಪುಂಡು ಅಜ್ಪದಿನ ಅರ್ದು ಬೊಕ್ಕ ನಮ್ಮ ಇನ್ನು ರಿನ್ಯೂವಲ್ ಮನ್ಪೊಡು ಅಂಡ ದುಮ್ಮ ಮೂಲೆ ಮಂತೊಂತೇರು ಇತ್ತಾಪ ಜನ್ನಲ ಅಜ್ಪದಿನರ್ದು ಬೊಕ್ಕ ರಿನ್ಯೂವಲ್ಗೆ ನಾನು ಒಮನ್ಗೆ ಪೋಯ್ನಿ ಒಮನ್ಗೆ ಪೋದು ಬತ್ತೀನಿ ಅಲ್ಪ ಎಕ್ಸಿಟ್ ಎಕ್ಸಿಟ್ ಆದ ಪಿರ ಎಂಟ್ರಿ ಆಯ್ಕ ರಿನ್ಯೂವಲ್ ಹಾಪುಂಡು ಅಂಚ ರಿನ್ಯೂವಲ್ ಆದ ಬತ್ತಿ ಬೊಕ್ಕ ಐಕೊಂಜಿ ಆತ ಖರ್ಚುಂಡು 30-40 ಆತ ಖರ್ಚುಂಡು ಬೊಕ್ಕ ನಿಕ್ಕಲು ರಿನ್ಯೂವಲ್ ಮನ್ಪಂದೆ ಮೂಲಕುಲುಂಡ ಒಂಜಿ ದಿನಕ್ಕೆ ದುಂಬು 50 ದಿರಮ್ ಇತ್ತನಿಗೆ 25 ದಿರಮ್ 50 ದಿರಮ್ ಇತ್ತು 100 ದಿರಮ್ ಅಂತಿದ್ದಾರೆ ದಿನಕ್ಕೆ 100 ದಿರಮ್ ಫೈನ್ ಬೂರುಂಡು ಫೈನ್ ಬುರಂದೇ ಒಪ್ಪುಂಡು ನಮ್ಮ ವೀಸಾ ರಿನ್ಯೂವಲ್ ಮಂತಿಜಿಂಡ ಅವು ಈತ ಡೇಟ್ ಒಂದು ಒಪ್ಪುಂಡು ಸೊ ಅಂಚ ಅದು ಫೈನ್ ಬೂರಂದೇ ಒಪ್ಪುಂಡು ಜಾಬ್ಲ ಅದು ಸುಲಭ ದಿಕ್ಕದಿಜಿ ಎಲ್ಲ ಮೂಲೆ ದುಬೈ ತಿರ್ಗಿ ಬರ್ತದೆ ನಡ್ತೊಂದು ಬೋದು ಬಸ್ಸಿಟ್ಟು ಬೋದು ಐಟು ನೇಟು ನಡ್ತೊಂದು ಪೂರ ಕಾಸಿ ಜನ ಪೂರ ತಿರ್ಗದು ಭಾರಿ ಬಂಗ ಬತ್ತ ಜಾಬ್ ತಿಕ್ಕೇರಲ್ಲ ನಮಕ್ ಬಂದಂಥ ಎಕ್ಸ್ಪೀರಿಯನ್ಸ್ ಉಂಡು ಅಂಚಿಂಚಿ ತಿರ್ಗದು ಪೂರ ಅಂಡ ಫಸ್ಟ್ ಬರ್ಪುನಕ್ಲೆ ಗೊತ್ತಿಜನ್ನಕ್ಲೆಗ್ ಭಾರಿ ಬಂಗ ಮುಲ್ಪ ಇಂಕ್ಲಾಂಡ ಬತ್ತಿನ ಮನದಣ್ಣಿ ಅಂಡ್ ತಿರ್ಗ್ಯಾರ ಶಾರ್ಟ್ ಮಂತದೆ ಬತ್ತಿನಿ ಮಧ್ಯಾಹ್ನ ಮನದನಿ ಕಾಂಡೆ ಪೂರ ಸೂರ್ಯರ ಬೋದಿತ್ತ
ನಮ್ಮ ಯೂಟ್ಯೂಬುಡು ಫೇಸ್ಬುಕ್ಕುಡು ಐಟರ್ನೆಟ್ ತೂಪಿನ ತೀಸ್ ಇಜ್ಜು ಮುಲ್ತೆ ಲೈಫ್ ಕಳೆ ಒಂಜಿ ವೀಡಿಯೋ ಉಪ್ಪುಂಡಾತೆ ಅವುಂಡ ಆತ ಈಸ್ ಇಜ್ಜಿ ಲೈಫೇ ಬೇತೆ ಫಾರಿನ್ ಉಪ್ಪುನಕ್ಲ ಅಂಡ್ ತೂಪನಕ್ಲೆ ಗೊತ್ತಾಪುಜಿ ಮೇ ತಿರ್ಗೊಂದು ಉಪ್ಪೇ ವೀಡಿಯೋ ಬಂತೊಂದು ಉಪ್ಪು ಹೆಂಚ ಅಂದು ಅಂಡ ಮೂಲು ಟೈಮೇ ತಿಕ್ಕುಜಿ ವೀಡಿಯೋ ಬಂದ್ಬೇರೆ ಅಂಜಂಜಿ ಓರ್ಲ ಟೈಮ್ ತಿಕ್ಕುಜಿ ಟೈಮ್ ಇತ್ತಿನ ಡ್ಯೂಟಿ ಬಂದು ಟಯರ್ಡ್ ಆದು ಉಪ್ಪುಂಡು ಟಯರ್ಡ್ ಆದ ಪಿರ ಕಾಸು ಬೋರ್ಡ್ ಆಪುಂಡು ಪೋಯರೆ ನೀವು ಮೂಳುಂದೆ ಗ್ರೌಂಡು ಈ ಗ್ರೌಂಡ್ ಇಟ್ಲ ಭಾರಿ ಮಲ್ಲ ನಡಪುಂಡು ಅವಳು ಫುಲ್ ಒಂದು ಪೂರ ಆಮೇಲೆ ನರಟ್ಟು ಗ್ರೌಂಡ್ ಉಂಡು ಅಂಚ ತಿರ್ಗ್ಯಾರ ಮಾತ್ರ ಅಡ್ಡ ಉಂಡು ದುಬೈ ವಿಸಿಟಿಂಗ್ ತಿರ್ಗ್ಯಾರ ಪೂರ ಬರೋಲಿ ಖರ್ಚಿಲ್ಲ ಅಂಚನದ ಅಲೆಜ್ಜಿಪ್ಪ ತೂಪುನಾಡ ಮಲ್ಲ ಮಟ್ಟಿಡು ಒಂಜಿ ವಿಸಾಕ್ ಒಂಜಿ 11,000 ಆಪುಂಡು 10,000 ಬೊಕ್ಕ ಫ್ಲೈಟ್ ಟಿಕೆಟ್ ಒಂಜಿ 14,000 ಬರ್ರೆ ಇಂಥ ಖರ್ಚಿಗೆ ಬೋಡಾಪುಂಡು ರೂಮಿಗೆ ಒಂಜಿ 10,000 ಬೋರ್ಡು ಒಂಜಿ ತಿಂಗಳು ಕಂಡ ಈಜಿನ ಒಂಜಿ 15 ದಿನ ಕಂಡ ಕಾಸು ಬೋಡಾಪುಂಡು ಒಂಜಿ 80,000 ಇತ್ತುಂಡ ಮೂಳು ತಿರ್ಗ್ಯಾರ ಬರೋಲಿ ಒಂಜಿ 70,000 ಯಾವುದು 80,000 ತಿರುಗೋ ಒಂದು ಪೊಳಿ ಮೂಲು ಬತ್ತದ ಒಂಜಿ ಮೆಟ್ರೋ ಟಿಕೆಟ್ ಬಂದ್ಕೊಡು ಅಪ್ಪಣೆ ಬಸ್ ಇಟ್ಟು ಪೂರ ಪೋಯರೆ ಮುಲ್ಪ ಒಂಜಿ ಕಾರ್ಡ್ ಉಪ್ಪುಂಡು ಆ ಕಾರ್ಡ್ ರೀಚಾರ್ಜ್ ಬಂದ್ಕೊಡು ಇತ್ತ ನಮ್ಮ ಊರುಡ್ಲ ಉಂಡು ಬಸ್ ಇಟ್ಟು ಕಾರ್ಡ್ ಅಂಚನೆ ಮೆಟ್ರೋಗೆ ಬಸ್ ಇಟ್ಟು ಪೂರ ಬಸ್ ಇಟ್ಟು ಸ್ಕ್ಯಾನ್ ಹಾಪುಂಡು ಉಪ್ಪುಜೇರು ಏರು ಕಂಡಕ್ಟರ್ನಾಗ ಉಪ್ಪುಜೇರು ಬಸ್ ಇಟ್ಟು ಅವು ಸ್ಕ್ಯಾನ್ ಉಪ್ಪುಂಡು ಮೆಟ್ರೋಗ್ಲ ಅಂಚನೆ ಸ್ಕ್ಯಾನ್ ಮಂತದ್ದು ಬೋಡು ಐಕೆ ರೀಚಾರ್ಜ್ ಮಂತೊಂದು ಉಪ್ಪೋಡು ಅಂಚ ಐಟು ತಿರ್ಗೋ ಒಂದು ಉಪ್ಪೊಲಿ ಕಾಸು ಇತ್ತಿನೇಟ ಒಕೆ ಗೋಲ್ಡ್ ಕ್ಲಾಸ್ ಪೂರ ಉಪ್ಪುಂಡು ಟ್ರೈನ್ದು ಮೆಟ್ರೋಡು ಆ ಮೆಟ್ರೋಡು ಐಟ್ ಪವರ್ ಹೆಜ್ಜೆ ಪೊನ್ನುಲ್ನ ಬೇತೆ ಗೋಲ್ಡ್ ಕ್ಲಾಸ್ ಬೇತೆ ಐಟ್ ಗೋಲ್ಡ್ ಕ್ಲಾಸ್ ಇಟ್ಕೊಂಡು 100 ದಿರಂ ಫೈನ್ ಹಾಪುಂಡು ಮತ್ತು ಒಂಜಕ್ಲ ಫೈನೇ ಮುಲ್ಪ ಹೆಂಚು ಬೇಕಾರುಂಡು ಮುಲ್ತ ಸೆಕೆ ಮಾತ್ರ ತಡೆ ಪೂಜಿ ಈ ಸೆಕೆಟ್ ಓ ಬುಚ್ಚ ನಮಸ್ಕಾರ ಮುಲ್ತ ಸೆಕೆಕ್ ಮಾತ್ರ ಭಾರಿ ವೆಚ್ಚ ಈ ಔಟ್ಸೈಡ್ ಬೇಲೆ ಎಂಕ್ಲ ಕಂಡ ಎ ಸಿ ಇಡು ಗಾಡಿ ಇಟ್ಲ ಎ ಸಿ ಇಡು ರೂಮುಡು ಎ ಸಿ ಬೊಕ್ಕ ಡ್ಯೂಟಿಗ್ಲ ಎ ಸಿ ಪೂರ ಎ ಸಿ ಒಪ್ಪುಂಡು ಅಂಡ್ ಔಟ್ಸೈಡ್ ಬೇಲೆ ನಕ್ಲು ಎಂಚ ಮನ್ಪೇರು ಗೊತ್ತಾಪ್ಜಿ ಬೇಲೆ ಅಟ್ಲಕ್ಕೆ ಗೊತ್ತು ಎಂಚ ಬೇಲೆ ಮನ್ಪೇರ ಇದು ಒಂಬುಗು ಒಂಜಿ ಸಲ ಪಿದೆ ಬತ್ತ ಮೋನೆ ಪುರ ಎಂಚ ಆತುಂಡು ಬೆಗರ್ದು ಆಪುಜಿ ಇತ್ತ ಗಂಟೆ ಏಳು ಆಂಡಲ್ಲ ರಾತ್ರಿ 10 ಗಂಟೆ ಮುಟ್ಟ ಬೆಚ್ಚ ಒಪ್ಪುಂಡು ಆತು ಬೆಚ್ಚ ಮುಲ್ತ ಅಂದೇಕು ಹೀಟ್ ಉಪ್ಪುಂಡು ಭಯಂಕರ ಮುರಣಿ ಒಮನ್ಗೆ ಹೋದು ಏತಾಂಡು 7ನೇ ಫ್ಲೈಟ್ ಜರ್ನಿ ಆಂಡು ನಾನು 8ನೇ ಫ್ಲೈಟ್ ಜರ್ನಿ ಯಾಪತಿ ಕುಂತು ಓಡು ಫಸ್ಟ್ ಫ್ಲೈಟ್ ಜರ್ನಿ ದಿಕ್ಕಿ ನಮಗೆ ಎತ್ತಿಯತ್ತು ಫ್ಲೈಟ್ ಇಡು ಅವು ಭಾರಿ ಮಲ್ಲ ಫ್ಲೈಟ್ ಎತ್ತಿಯತ್ತು ಬೊಕ್ಕವು ಏರ್ ಇಂಡಿಯಾ ಎಮಿರೇಟ್ಸ್ ಅವು ದಿಕ್ಕೊಂಡು ಅವು ಒಂಜಿ ಭಾರಿ ಮಲ್ಲ ಫ್ಲೈಟ್ ಐಟ್ ಗ್ರೌಂಡ್ ಫ್ಲೋರ್ ಪಿರ ಫಸ್ಟ್ ಫ್ಲೋರ್ ಪೂರ ಉಪ್ಪುಂಡು ಅಂಚ ಐಟ್ ಭಾರಿ ಲಕ್ಸುರಿ ಉಪ್ಪುಂಡು ಅಂಚ ಐಟ್ ಫಸ್ಟ್ ಪೋಯಿಂದು ನಮ್ಮ ಐದು ಬೊಕ್ಕ ರೇಲ್ಯ ಓಲೋ ಬಸ್ ತಂಚಿನ ಫ್ಲೈಟ್ ಬಟ್ ಒಂಜಿ ವಿಷಯ ಬಂಡ ನಮಗೆ ಒಂಜಿ ಸೈಡ್ ಸೀಟ್ ದಿಕ್ಕದುಂಡು ಪೂರ ಟಿಕೆಟ್ ಇಟ್ಟು ಸೈಡ್ ಸೀಟ್ ಇಜ್ಜಿಂಡಲ್ಲ ನಮ್ಮ ಸುರು ಬಲ್ತೊಂದು ಬೋದು ಸೈಡ್ ಸೀಟ್ ಕುಲ್ಲುಂಡಿ ಅವು ಮೂಜಿ ಸೀಟ್ ಉಪ್ಪುಂಡು ಮೂಜಿ ಸೀಟ್ ಇಟ್ಟು ಸೈಡ್ ಸೀಟ್ ಕುಲ್ಲುಂಡಿ ಬೊಕ್ಕ ಆಮೇಲೆ ತಕ್ಲು ಬತ್ತಾರಂಡ ಮೇರ ಸೀಟೆ ಆಲ್ರೆಡಿ ಬುಕ್ ಏನು ಬಂದ್ಪುಂಡು ಅಕ್ಕಳು ಸೈಡ್ ಸೀಟ್ ಕುಲ್ಲು ಅಂಚಿತ ನೆಕ್ಸ್ಟ್ ಜರ್ನಿ ಇಡಿ ಓಲ್ ತಿಕ್ಕೊಂಡು ಓಡು ಸೈಡ್ ಸೀಟ್ ತೂಕ ಪಾಕಿಸ್ತಾನಿ ರೋಟಿ ಮಕ್ಕಳು ಇಂಚಿನ ರೋಟಿ ಮನ್ಪೇರ ರೋಟಿ ಮಂತ್ ಕೊರೊಂದುಲ್ಲೇರು ಮಲ್ಲ ಮಲ್ಲ ರೋಟಿ ಪೂರ ಬನ್ಪೇರಿ ಕಮ್ ಟು ದುಬೈ ಇಂದು ನೀವು ಕಮ್ ಟು ದುಬೈ ಅತ್ತ ಕಮ್ ಟು ಕುಡ್ಲ ಅಂತ ಬನ್ನೋಳಿ ನಮಕ್ ದುಬೈಗೆ ಪೂರ ಬರ್ಪುನೇ ಇರ್ದು ಅವಳು ನಮ್ಮ ಕುಡ್ಲಾಡೆ ಇಂಡಿಯಾಡೆ ಇತ್ತನ ಬೆಟರ್ ಅನ್ನದಾದ ಅನ್ಬಿಡಿ ಸರಿಯಾದ ಬೇಲೆ ಉಪ್ಪುಜಿ ಬೇಲೆ ಇತ್ತು ಇನ್ಕಮ್ ಉಪ್ಪುಜಿ ಅಂಚ ಪೂರ ಉಪ್ಪುನಾಗ ನಮ್ಮ ಬರೋ ಹಾಕೊಂಡು ದೂರಾಡು ಯೋಜನೆ ಬೆಟ್ಟ ದೂರಾಡು ತೀರ್ನ ಇಟ್ಟ ಕೈತಲ್ ಬೋಂಡ ಇತ್ತಾನೆ ಬರ ಗೊತ್ತಾಪು ಅಂಚ ಅದು ಏರು ಮಾತ ಊರುಡುಲ್ಲಾರ ನಿಕ್ಲು ಊರುಡೆ ಉಪ್ಪುಲೆ ಇದೇ ಪೋರ್ಚಿ ಹೋಂಡಾ ನಿಕ್ಲೆ ಊರುಡು ಪರ ಪುಜಿ ಬಕೆಂಚನೆ ಎಂಕ್ಲಕ್ಕೆ ತಿರ್ಗೊಂದು ಉಪ್ಪುಡು ಮುಂಬೈ ಬ್ಯಾಂಗ್ಳೂರು ಸೌದಿ ಕುಡ್ಲ ದುಬೈಂದು ಓಷನ್ ಏತಿ ಕಂಟ್ರಿ ಮೂಜಿ ಕಂಟ್ರಿ ಅಂಡ್ ಫಸ್ಟ್ ಏನು ಬರ್ತೀನಿ ಮುಂಬೈ ಟು ಅಬುದಾಬಿ ಫಸ್ಟ್ ಅಬುದಾಬಿಗೆ ಬರ್ತೀನಿ ಈ ಒಂದೇ ಕಂಟ್ರಿಗೆ ಏನು ಫಸ್ಟ್ ಜರ್ನಿ ಆಗ್ತೀನಿ ಮುಲ್ತು ಬಕ್ಕ ಸೌದಿಗೆ ಪೋಯಿನಿ ಫ್ಲೈಟ್ ಅವು ನೆಕ್ಸ್ಟ್ ಚೇಂಜ್ ಉಪ್ಪು ಫ್ಲೈಟ್ ಅದಕ್ಕೆ ಮುರಣಿ ಬನ್ನಾಗ ಸೌದಿ ಇರ್ದು ಬನ್ನಾಗ ಒಮನ್ಗೆ ಬತ್ತ ಒಮನ್ ಹಿಡ್ದು ಬಕ್ಕ ಇಂಡಿಯಾಗೆ ಬತ್ತ ಇತ್ತ ಮುರಣಿ ಪಿರ ವಿಸಾ ರಿನ್ಯೂವಲ್ ಬಂದ್ಪೇರ ಒಮನ್ಗೆ ಪೋಯ ಮೂಜಿ ಕಂಟ್ರಿ ಅಂಡ್ ಭಾರತ ಸೇರಿದು 4 ಕಂಟ್ರಿ ಆಪುಂಡು ಕಂಟ್ರಿ ಸುತ್ತಲಿಯ ಅಂಡ್ ಕಾಸು ಓಡತ್ತ
ಇಂಟ್ರೆಸ್ಟ್ ಆಪುಂಡು ಅಣ್ಣ ಕಾಸು ಬೋಡು ಕಾಸು ಇತ್ತಿನಾಡ ಪೂರ ಸುತ್ತೊಲಿ ಪೂರೆಲ್ಲ ಉಂಡು ಓಡೆ ಪೋಲಿ ಎಂಚ ಬೋಟ್ನೆಲ್ಲ ಪೋಲಿ ಓಡಿ ಗೆಜ್ಜಿ ಅಣ್ಣ ಒಟ್ಟಾರೆ ಕಾಸು ಉಪ್ಪೋಡ ಅತ್ತೆ ನಮ್ಮ ವೀಡಿಯೋ ಮನ್ಪುಂಡು ಯೂಟ್ಯೂಬ್ ಚಾನಲ್ ಮಂತಿದ್ದಿಲ್ಲ ಓ ಕಾಸಿಗತ್ತು ಒಯ್ಕಲತ್ತು ಕಾಸು ಲೈಟ್ ಹತ್ತು ಈಸರ್ ತಿಕ್ಕುಚಿ ನಮಗೆ ಗೊತ್ತುನೈತೆ ಕೆಲವು ರೂಲ್ಸ್ ಪೂರ ಒಪ್ಪುಂಡು ಈತ ಬಗ್ಗೆ ಪೂರ ಆಲ್ರೆಡಿ ತೆರಿಯೊಂದೇ ಬಂದಿದ್ದ ನಮಕ್ ಬಂಡು ಒಂಜೆ ನೆನಪು ಉಪ್ಪುಂಡು ಒಂಜಿ ವೀಡಿಯೋ ಪಾಡ್ದಿಂಡ ನೆನಪುಗೆ ಹಾಪುಂಡು ಈತ ಓಲೋಲ್ ಮದಿತ್ತ ತಿರ್ಗೊಂದಿತ್ತ ಅದೊಂದು ಜನಕ್ಕೂ ದಿಕ್ಕರು ಇಂದು ಪುರೊಪ್ಪುಂಡು ಐತತ್ತು ವರ್ಷದ ನೆನಪು ಪುರೊಪ್ಪುಂಡು ಅಂಚ ಒಂದೊಂದು ಭಾಳ ದಿನ ನೆನಪುಗೆ ಉಪ್ಪುಂಡು ದುಂಬಗೆ ಕೊಂತ ಫ್ಯಾಷನ್ ಇಡೋದು ಉಪ್ಪುಂಡು ಅಂಚ ವೀಡಿಯೋ ಅಂತ ಒಂದಿಲ್ಲ ಅವುಂಡ ಓಲ ಕಾಸಿಗಾವಡು ಪ್ರಚಾರಗಾವಡು ಪಬ್ಲಿಸಿಟಿ ಪೂರ ನಮಕ್ ಅಗತ್ಯ ಇಜ್ಜಿ ಅಂಚಿನ ಇಂಟ್ರೆಸ್ಟ್ಲ ಇಜ್ಜಿ ನಮಕ್ ಅಂಚ ಪಬ್ಲಿಸಿಟಿ ಮನ್ಪುಂಡು ಅಂದ್ರೆ ಎಂಚೆಂಚನೋ ವೀಡಿಯೋ ಮಂತು ಪಾಡೋಲಿ ಅಂಚಿನ ಚೀಪ್ ಮೆಂಟಾಲಿಟಿ ನಮಕ್ ಇಜ್ಜಿ ಮೂಲ ಬಸ್ ಬತ್ತೊಂದು F16 ಎಂಕ್ಲನ ರೂಟ್ಗೆ ಬರ್ಪುಂಡ ಬಸ್ ಒಂದು F16 ಸ್ವಲ್ಪ ಪುದರ್ ಉಪ್ಪುಜಿ ಬಸ್ಸಿಗೆ ನಂಬರ್ ಉಪ್ಪುಂಡು ಆ ನಂಬರ್ ಬರೋಡು ಅಲ್ಲಗಿ ರೋಡ್ ಬರೋದು ಒಂದು ಇತ್ತ ಓಡೆ ಹೋಗ್ಬಿಟ್ಟು ಬಂದಾಗ ಆನ್ ಪ್ಯಾಸಿವ್ಗೆ ಹೋಗ್ಬಿಡು ಆನ್ ಪ್ಯಾಸಿವ್ ಮೆಟ್ರೋ ಸ್ಟೇಷನ್ಗೆ ಹೋಗ್ಬಿಡು ಸರಿ ನಮ್ಮ ರೂಮು ಬತ್ತುಂಡು ಯಾಕಂದ್ರೆ ಒಂಜಿ ಲಕ್ಕ ಅಂಟು ತಡೆ ಪೂಜಿ ಸಾಕಾದ ಗುಣ ಹಬ್ಬ ಹುಲಾಯಿ ಬಣ್ಣಗ AC ಫುಲ್ಲು ಕೂಲ್ ಹಾಪುಂಡು ತಡೆ ಪೂಜಿ ಓಕೆ ಬಾಯ್ ತಿಕ್ಕಿಗ ನನವರ ಗುಡ್ ನೈಟ್